ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ನನ್ನ ನೆಚ್ಚಿನ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ವಿವಿಧ ಕ್ಷೇತ್ರದ ಸಾಧಕರ ಸಾಧನೆಯ ಯಶೋಗಾಥೆಯ ಜೊತೆಗೆ ಅವರ ಸಾಧನೆಯ ಹಾದಿಯ ಅನುಭವಗಳನ್ನು ಅವರಿಂದಲೇ ಕೇಳುವಂತಹ ವಿಶೇಷ ಕಾರ್ಯಕ್ರಮದಲ್ಲಿ ಈ ದಿನ ನಮ್ಮ ಜೊತೆಗಿದ್ದಾರೆ ಒಬ್ಬರು ವಿಶೇಷವಾದಂಥ ವ್ಯಕ್ತಿ. ಹುಲಿವೇಷ ಕುಣಿಯುವುದನ್ನು ನೋಡಿದ್ದೀರಿ. ಅದೇ ಹುಲಿವೇಷದಲ್ಲಿ ಮರಕಾಲನ್ನು ಹಾಕಿ ವಿಶೇಷವಾದ ಸಾಧನೆಯನ್ನು ಮಾಡಿದ್ದಾರೆ. ನೆರೆಯ ರಾಜ್ಯಕ್ಕೆ ಹೋಗಿ ಚಿನ್ನದ ಪದಕವನ್ನು ಪಡೆದುಕೊಂಡಿದ್ದಾರೆ. ಇವರು ನಮ್ಮೂರಿನ ಪ್ರತಿಭೆ, ನಮ್ಮೂರಿನ ಹೆಮ್ಮೆ ಅಂತ್ರ ಕೋಟ್ಯಾನ್ ಅವರು. ಬನ್ನಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಅಂತ್ರ ಕೋಟ್ಯಾನ್ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇರು ಮೂರ್ತಿ ಕಿನ್ನಾಡಲ್ಲ ಕೀರ್ತಿ ಮಲ್ಲ ಇರೇನ ದಯಪಡ ಕಿನ್ನ ಪ್ರಾಯಡೆ ಮರಕಾಲ್ ಪಾಡ್ದು ನೆರೆಯ ರಾಜಪಡ ಬಾಂಬೆಗೆ ಪೋದು ಗೋಲ್ಡ್ ಮೆಡಲಿಸ್ಟ್ ಆಗ್ತಾರೆ ಇರಿಸೆ ಸುರುಕಾದು ಇರೆಗ್ ಮರಕಾಲ್ ಪಾಡ್ನ ಎಂಚ ಇಂಟ್ರೆಸ್ಟ್ ಬತ್ತಟ್ ಏರಾಂಡಲ್ ಇರೆ ಪಂಡೆರ ಆರ್ ಈರಾದೆ ಮರಕಾಲ್ ಪಾಡು ಉಡ್ಪಂತ ಇರ್ನ ಒಂಜಿ ಓನ್ ಇಂಟ್ರೆಸ್ಟೆಡ್ ಪೋಯಾರ. ಫಸ್ಟ್ ಅಲ್ಪ ಒರ್ತಿ ಬಾಲೆ ಪಾಡೊಂದಿತ್ತಲ್ ತನಿಷ್ಕಂದು ಅಲೆಂತೂದು ಅಲ್ಲ ಅಲೆಂತೂ ಬೊಕ ಅಲ್ಲ ಪಪ್ಪ ಅಂಡೇರು ಪಾಡ್ ಟ್ರೈ ಮಲ್ಪ್ಲನ್ ಬೊಕ ಯಾನ್ ಪಾಡ್ಯೆ ಫಸ್ಟ್ ಪೋಡಿಗೆ ಅಂಡ ಬೊಕ ಒಂಜಿ ದಿನ ಒಟ್ಟು ಕಲ್ತೆ ಬೊಕ 1 ವೀಕ್ ಕರೆಕ್ಟ್ ಬತ್ತನ್. ಓಕೆ, ಫಸ್ಟ್ ಏತ್ ಫೀಟ್ ದ ಮರಕಾಲ್ ಪಾಡ್ದ 3.5. ಓಕೆ, ಪ್ರತಿ ಒಂಜಿ ನಾರ್ಮಲ್ ನಮ್ಮ ಹೀಲ್ಸ್ ಪಾಡ್ನಾಗನೇ ಬೂರುವ ಮಾಡಲ್ನ ಕೂತಲ್ಲ ಹೀಲ್ಸ್ ನಡಪನಕ ಪೂರ ಬೂರುವೇರು ಅಂಚೆ ಇರು ಮರಕಾಲ್ ಸ್ಟಾರ್ಟಿಂಗ್ ಪಾಡ ಅವಲ 3.5 ಫೀಟ್ ಅಂದು ಪಂಡರ್ ಒಲ ಬೂರ್ದಾರ. ಫಸ್ಟ್ ಕಲ್ಪನಾಗ ಪೂರಗಲ್ ಪತ್ತು ಬೇರೆ ಬೊಕ್ಕ ಒಂದ್ಸಲ ಮುಡಿದಕ್ಕನಾಗ ಬರ್ಕೆಡ್ ಬೂರ್ದಿತ್ತ ಒಂದ್ಸಲ ದಕ್ಕನ ಬೊಕ್ಕ ಕೂಡ ಲಕ್ಕದ್ನಲ್ದೆ ಅಂದೆ. ಓಕೆ, ಪಂಡ ಒಂಜಿ ಮರಕಾಲ್ ಪಾಡು ನಾಂಡ ಒಂಜಿ ಏತ್ ದಿನ ಇರು ಪ್ರಾಕ್ಟೀಸ್ ಮಲ್ದರವೇನು ಎಂಚ ಪ್ರಾಕ್ಟೀಸ್ ಇಪ್ಪುಂಡು ಟೋಟಲಿ ಅದು ಮರಕಾಲ್ದ? ಫಸ್ಟ್ ಅಗಲ್ ಕೈ ಪಸೊಂಬೇರೆ ನಡ್ತಂಪೋಪೇರೆ ಎನ್ನ ಕೈ ಪಸೊಂದು ಬೊಕ್ಕ ಅಲ್ಲೇ ಪಿರೋಡ್ ಪತ್ತದೇರನ್ನು ಬಿಡ್ಪೇರು ಬೊಕ್ಕ ಸೈಕಲ್ ಬಿಡ್ನಕ್ಕನೆ ಇವರನ್ನು ಬಿಡ್ಪೇರು. ಬೊಕ್ಕ ಇರೇಗ ಪನ್ಪರ್ ಇತ್ತೆ ಪೂರೈಕ್ಲ ಒಂಜಿ ಗುರು ಪನ್ಪಿನ ಉಪ್ಪೇರು ಪಂಡ ಟೀಚರ್ಸ್ ನಕುಲು ಇಪ್ಪೇರು. ಇರೇಗ ಮರಕಾಲ್ ಕಲ್ಪದಿನ ಟೀಚರ್ ಎನ್ನ ರೀತೇಶ್ ಅಣ್ಣೊಲ್ಲೇರು 6 ಕಲ್ಪದಿನ ಬೊಕ್ಕ ಸಂತ ಅಣ್ಣೊಲ್ಲೇರು 6ಲ ಬತ್ತಿತ್ತೇರು ಕಲ್ಪವ್ರೆ ಬೊಕ್ಕ ಎನ್ನ ಪಪ್ಪ ಬಿತ್ತೇರು ಕಲ್ಪವ್ರೆ. ಓಕೆ, ಈರ್ನ ಒಂಜಿ ರೀಸೆಂಟ್ ಒಂಜಿ ವಿಡಿಯೋ ತುಯ ಮರಕಾಲ್ ಪಾಡ್ದು ಅರಿತ ಮುಡಿನ ಪಿರ ದಕ್ಕುನ ವಿಡಿಯೋ ಅವು ಬಾರಿ ಒಂಜಿ ವೈರಲ್ ಆದಿತ್ತನ್. ಓಕೆ, ಐತ ಬಗ್ಗೆ ದಾದ ಪನ್ಪರ ಅವು ಬ್ರಹ್ಮವರ್ಡ್ ದಕ್ಕದಿನ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಅವು 10 kg 15 kg ದಕ್ಕದಿ. ಓಕೆ, ಈ ಒಂಜಿ ಪಿಲಿತ ಏಸ ಪನ್ನಾಗ ಆಣಲ್ ಮಾತ್ರ ಪಾಡ್ನು ಅವಳ ಮರಕಾಲ್ ಪನ್ನಗನೆ ಆಣಲ್ ಮಾತ್ರ ಪಾಡ್ನು ಈ ಪಿಲಿತ ಏಸ ಮರಕಾಲ್ ಪನ್ನ ಪೂರ ಆಣಲೆ ಒಂದು ಬರ್ಪನತ. ಬಟ್ ಈರ್ ಪೊಣ್ಣದ ಐಟ್ ಮಸ್ತ್ ಎಡ್ಡೆ ಸಾಧನೆ ಪನ್ನ ಗೋಲ್ಡ್ ಮೆಡಲ್ ಕಂದರ್ ಇದು ಏನು ಐರೆಗೆ ಎನ್ನುಂಡು ಆಯ್ತ ಬಗ್ಗೆ? ಆಣಲ್ ಮಲ್ಪುನ ಯಾನ್ ಮಲ್ತೆ ಹೆಂಗೆ ಮಸ್ತ್ ಪ್ರೌಡ್ ಫೀಲಿಂಗ್ ಬಾಪುಂಡು ಒಕ್ಕ ಯಾನೇ ಫಸ್ಟ್ ದಕ್ಕದೀನ್ ಮುಡಿ ಉಡುಪಿಡ ಒಕ್ಕ ಯಾನ್ ಮುಂಬೈ ಪೋದು ಗೋಲ್ಡ್ ಮೆಡಲ್ ಪಸತ್ತಿನ ಹೆಂಗೆ ಮಸ್ತ್ ಪ್ರೌಡ್ ಆಪುಂಡು. ಈ ರೀತಿ ಒಂಜಿ ಪಂಡರ್ ದಾದ ಪಂಡ ಬಾಂಬೆಗೆ ಪೋದು ಇರೆಗ್ ಗೋಲ್ಡ್ ಮೆಡಲ್ ತಿಕ್ಕದನ್ ಪಂಡರ್ ಅವಳ ಮರಕಾಲು ಪನ್ಪಿನ ಒಂಜಿ ಪೊಣ್ಣುಲ್ ಪನ್ನಗ ಮರಕಾಲ ಪೊಣ್ಣುಲೆಗ ಆ ಒಂದಿನ ಪನ್ಪಿನ ಒಂಜಿ ಥೀಮನ್ ಈರು ಮಲ್ತದ ಗೋಲ್ಡ್ ಮೆಡಲ್ ಕಂದರ್. ಅದಾಗದ ಒಂಜಿ ಪರ್ಟಿಕ್ಯುಲರ್ ಹ್ಯಾಪಿ ಮೂಮೆಂಟ್ ಎಂಚೆತ್ತಂಡು ಇರೆಗ ಕಮೆಂಟ್ಸ್ ಎಂಚ ಬತ್ತಂಡು ಏರ್ ಮಾತ ಇತ್ತೇರಲ್ಪ. ಸುಶಾಂತ್ ಪೂಜಾರಿ ಇತ್ತೇರು 6 ಕಮೆಂಟ್ಸ್ ಕೊರಿಯರು ಒಕ್ಕ ಕಾಂಪಿಟೇಷನ್ ವಿನ್ ಆತೀನಿ ಅಗಲ್ 2 ಜನ ಬತ್ತಿತ್ತೇರು ಅಗಲೇನ ವೀಡಿಯೋ ತೋದು ಅಗಲ್ ನೆಕ್ಸ್ಟ್ ದಿನ ಬತ್ತಿತ್ತೀನಿ ಐಕ್ ವೀಡಿಯೋ ತೂಯೇರು ಆ ವೀಡಿಯೋ ತೂದು ಅಗ್ಲಗೆ ಮಸ್ತ್ ಖುಷಿ ಅನ್ ಅಗಲ್ 2 ಕಮೆಂಟ್ಸ್ ಕೊಡ್ತೇರು. ಸುಶಾಂತ್ ಪೂಜಾರಿ ಪಂಡಿರ ಒಂದು ಪಿಲಿನ್ ತೂತೇರು ಮಾತ್ರ ಮರಕಾರ್ನಿದ ಮುಟ ತೂತುಜೇರು ಆ 2 ಕಮೆಂಟ್ಸ್ ಕೊಡ್ತೇರು ಒಕ್ಕ ಅಲ್ಪ ಇತ್ತಿನ ಅಗಲ್ 2 ಖುಷಿ ಆದಿತ್ತು ನಗ್ಲೆಗ್ ಫಸ್ಟ್ ಟೈಮ್ ತೂಯಿನೊಂದು ಹೆಂಗೆ ಮಸ್ತ್ ಖುಷಿ ಅನ್ ಅಲ್ಪ ಮಲ್ತದಾಗ್ಲೆಗ್ ಫಸ್ಟ್ ಟೈಮ್ ತೋಜಾರು. ಈರು ಕರ್ನಾಟಕನ ರೆಪ್ರೆಸೆಂಟ್ ಮಲ್ದಿನ ಅವಳ ಮರಗ ನಮ್ಮ ಒಂಜಿ ಪಿಲಿ ಬೊಕ ಮರಕಾಲ್ ಪನ್ನಗನೆ ಒಂಜಿ ತುಳುನಾಡು ಒಂಜಿ ಥೀಮ್ ಅಂದು ಪನೊಲಿ ಇರೆಗ ಆ ಒಂಜಿ ಯಾನೊಂಜಿ ತುಳುನಾಡನ ಅವರು ಕರ್ನಾಟಕನ ರೆಪ್ರೆಸೆಂಟ್ ಮಲ್ಪೆ ಪನ್ನಗ ಒಂಜಿ ಎಂಚ ಒಂಜಿ ಫೀಲ್ ಅಂಡಿರೆ? ಎಂಕನ್ನ ಕರ್ನಾಟಕನ್ ರಿಪ್ರೆಸೆಂಟ್ ಮಂತ್ ಮಸ್ತ್ ಖುಷಿ ಅಂಡ ಪ್ರೌಡ್ ಫೀಲಿಂಗ್ ಬರ್ಪುಂಡು. ಓಕೆ, ಇರೆಗ ಗೋಲ್ಡ್ ಮೆಡಲ್ ಸಿಕ್ಕದ ನೆಕ್ಸ್ಟ್ ಇಯರ್ ಓವಾಂಡಲ ಕಂಟ್ರಿ ಪೋಪಿನ ಇಟ್ಟುಲ್ಲಾರ ಅವು ಇಸ್ ಇಂಟರ್ನ್ಯಾಷನಲ್ ಪೋಪೆ ನೇಪಾಳಡ್ ಉಂಡು
ನೇಪಾಳ ನೆಕ್ಸ್ಟ್. ನೇಪಾಳ. ಓಕೆ. ಇಂದು ಈತೆ ನಮ್ಮ ಕೂಡ ಪಿಲಿ ತಯಸದಡೆ ಬರ್ಕ ಈರು ಪಿಲಿ ಸುರುಕು ನಲ್ಪರೆ ಕಲ್ದಿನ ಆರ್ ಮರಕಾಲ? ಫಸ್ಟ್ ಪಿಲಿ ನಲ್ಪರೆ ಶುರು ಕಲ್ತಿನ ಬೊಕ್ಕ ಮರಕಾಲ. ಓಕೆ. ಒಂಜಿ ಏತ್ನೇ ಕ್ಲಾಸ್ ದಿಂಚಿ ಕಲ್ಪರೆ ಶುರು ಕೊಡ್ತಾರೆ? 5th 6th ದಿಂಚಿ ಕಲ್ತೊಂದುಲ್ಲರ. ಓಕೆ. ಈರು ಪಿಲಿ ಡ್ಯಾನ್ಸ್ ಮರಕಾಲ ಬಿಡ್ದು ಬೊಕ್ಕ ಬೇತೆ ಓಂಡಲ್ಲ ಡ್ಯಾನ್ಸ್ ಫಾರ್ಮ್ ಮಲ್ಪುವರ? ಬಾಲಿವುಡ್ ಡ್ಯಾನ್ಸ್ ಇರೇನ ಡ್ಯಾನ್ಸ್ ಕ್ಲಾಸ್ ದಾದಣಲ್ಲ ಪೋಪಾರ? ಹಾಂ. ಓಕೆ. ಏನ ಡ್ಯಾನ್ಸ್ ಕ್ಲಾಸ್ ಪೋಪಾರ ಇರು? ಓ ಡ್ಯಾನ್ಸ್ ಕ್ಲಾಸ್ ಪೋಪಾರ ವಿಯೋ ಮಂದಿ ಸಪ್ ಒಂದಿಲ್ಲ ದುಮ್ಮಡ ಎಕ್ಸ್ಟ್ರೀಮ್ ಪೋಂದಿತ್ತೆ. ಓಕೆ. ಇತ್ತೆ ಓ ಈರು ಒಂಜಿ ವೇಳೆ ಡ್ಯಾನ್ಸ್ ಕಲ್ತದ್ದು ಅವು ಇರೇ ಮರಕಾಲ ಅವ್ರು ಪಿಲಿಕ್ ಏನಾಡಲ್ಲ ಒಂಜಿ ಪ್ಲಸ್ ಪಾಯಿಂಟ್ ಆಂಡ ಮಿನಿ? ಹಾಂ. ಯಾನ್ ಪಿಲಿಕ್ಲ ಡ್ಯಾನ್ಸ್ ಮಿಕ್ಸ್ ಮಂತ್ ನಲ್ಪ ಅಂದೆ ಪರ್ಯಾಯ ಗ್ಯಾನ್ ರಡ್ಲ ಡ್ಯಾನ್ಸ್ ಮಂತಿತ್ತೆ, ಪಿಲಿಲ ನಾರ್ಮಲ್ ಡ್ಯಾನ್ಸ್ ಮಂತಿತ್ತೆ. ಓಕೆ. ಈರು ಮರಕಾಲ ಅವಾರ್ಡ್ ಈ ಪಿಲಿತ್ತ ಡ್ಯಾನ್ಸ್ ಅವಾರ್ಡ್ ನೆಟ್ಟೆ ಒಂಜಿ ಥೀಮ್ ಆದಿ ಒಂದು ಓ ಮತ್ತ ಕಾಂಪಿಟೇಷನ್ ಪೋತಾರೆ ಇದ ಮುಟ್ಟ? ಬ್ರಹ್ಮಾವರ್ಡ್ ಒಂದ್ಸಲ ಕಾಂಪಿಟೇಷನ್ ಪೋದ್ ಫಸ್ಟ್ ಪ್ಲೇಸ್ ಫಸ್ಟ್ ಆಯ್ತನ್ ಟೀಮ್. ಬೊಕ್ಕ ಮಸ್ತ್ ಮಲ್ಪೆಡ್ ಕಾಂಪಿಟೇಷನ್ ಪೋತೆ ಆತೆ ಕಾಂಪಿಟೇಷನ್ಸ್ ಪಿಲಿನಲ್ಲಿಗೆ ಪೋತಾರ? ಓಕೆ. ಇಂದು ಪಂಡ ಒಂದು ಪಿಲಿನಲ್ಲಿಗೆ ಅವಾರ್ಡ್ ಒಂದು ಮರತ ಕಾಲದ ಪಣ್ಣಗ ಸ್ಕೂಲ್ ಮತ್ತೆ ಇರಗೆ ಎಂಚ ಸಪೋರ್ಟ್ ಬರ್ಪುಂಡು ಒಂಜಿ ಸಡನ್ ಒಂಜಿ ಓಣಲ ಫಂಕ್ಷನ್ ಪೋರೆಗೆ ಪಂಡ ಪ್ರೊಸೆಷನ್ ಬರ್ಪುಂಡು ಪಂಡ ಮೆರವಣಿಗೆ ಅಂಚಿನ ಪ್ರೋಗ್ರಾಮ್ ಅದ ಪೋವನಗ ಇರೆಗೆ ಲೀವ್ ಪಾಡೋಡೆ ಹಾಪುಂಡು ಸ್ಕೂಲ್ ಮತ್ತೆ ಇರಗೆ ಎಂಚ ಸಪೋರ್ಟ್ ಮಲ್ಪೆ? ಫಸ್ಟ್ ಆಗ್ಲಿಗೆ ಎರೆಗ್ಲು ಗೊತ್ತಿತ್ತು ಜಿ ಎನ್ನ ಫ್ರೆಂಡ್ಸ್ ನಾನು ಇನ್ಸ್ಟಾಗ್ರಾಮ್ ಇಡ್ತುದು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಲ್ಪೇರು ನನ್ನ ಕ್ಲಾಸ್ಮೇಟ್ಸ್ ಬೊಕ್ಕ ಸೀನಿಯರ್ಸ್ ಬೊಕ್ಕ ಎನ್ನ ಟೀಚರ್ಸ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರಿ ಗೊತ್ತಾದ ಮಸ್ತ್ ಖುಷಿ ಆಪುಂಡು ಆಗಲ್ ಸಪೋರ್ಟ್ ಮಲ್ಪುಂಡು. ಓಕೆ. ಇರು ವಾ ಸ್ಕೂಲು ಪೋಂದುಲ್ಲರೆ ಏತ್ನೇ ಸ್ಟ್ಯಾಂಡರ್ಡ್? ಸೇಂಟ್ ಸಿಸಿಲೀಸ್ ಹೈಸ್ಕೂಲ್ ಪೋಪಿನ ಆ್ಯಂಡ್ 8th ಸ್ಟ್ಯಾಂಡರ್ಡ್ ಇರಲಿ. ಓಕೆ. ಇಂದು ಡ್ಯಾನ್ಸ್ ಮಾತಾಡ ಇರಗೆ ಸ್ಕೂಲ್ ಉಡು ಮಲ್ತು ತೋಜೋಲಿ ಮರಕಾಲ್ ಮಿನಂಚೆ ನಡ ಮಲ್ತು ತೋಜದಾರ ಸ್ಪೆಷಲ್ ಅತ್ತೆ ಅವೊಂಜೆ? ಯಾನ್ ಮರಕಾರ್ ತೋಜತಿಜ್ ಮಾತ್ರ ಹಿಂಗೆ ಮಸ್ತ್ ಆಸೆ ಉಂಡಲ್ಪ ಒಂದ್ಸಲ ನಲ್ಪೊಡನ್. ಓಕೆ. ಮ್ಯಾಮ್ ಕೇಂಡ ಚಾನ್ಸ್ ಕೊರೋಯರ? ಅವು ಗೊತ್ತಿಜ್ ಕೇಂದಿಜಿದ ಮುಟ್ಟ ಈರ್ ಪಂಡರೆ ಡ್ಯಾನ್ಸ್ ಮರಕಲ್ಲ ಅವು ಬಿಡ್ದು ಇರ್ನ ಹಾಬಿಸ್ತಾದ ಬೇತೆ ಹಾಬಿಸ್ತಾದಂಡು ಇರಗೆ? ಎನ್ನ ಹಾಬಿ ಡ್ಯಾನ್ಸಿಂಗೆ ಬೊಕ್ಕ ಗೊಬ್ಬನ್ ಗೊಬ್ಬನು ಮತ್ತೆ ಏನ ಗೊಬ್ಬರ ಏನ ಮತ್ತೆ ಗೊಬ್ಬರ ಗೇಮ್ ಮೊಬೈಲ್ ಗೇಮ್. ಓಕೆ. ಪ್ರತಿಯೊಂಜಿ ಒಂದು ಪಂಡ ಪ್ರತಿಯೊಂಜಿ ರೀತಿ ಪಿಲಿತೆ ಸಾವಾಡು ಓವೆಟ್ ಒಂಜಿ ಫೀಲ್ಡ್ಗೆ ಪೋಂಡಲ್ಲ ಸಪೋರ್ಟ್ ಸಿಸ್ಟಮ್ ಪಂದು ಬೋಡು ಇರೇ ನಮ್ಮ ಏನು ಸಪೋರ್ಟ್ ಸಿಸ್ಟಮ್ ಇರು? ಅಮ್ಮ ಪಪ್ಪ ಪಂಡ ಏತ್ ಸಪೋರ್ಟ್ ಮಲ್ಪೇರು ಅಕ್ಲ ಸಪೋರ್ಟ್ ಏತು ಒಂಜಿ ಪ್ರೂವ್ ಮಲ್ದಾರ ಅಕ್ಲ ಒಂಜಿ ಸಪೋರ್ಟ್ ಹಿಡ್ದೆ ನಿಂಚ ಆಯೆ ಪಂದು ಪನ್ನಗ ಹೆಂಗ್ ಪೋಡಿಗೆ ಅಂಡಾಗಲ್ ಎನ್ಕರೇಜ್ ಮನ್ಪೇರು ಆಪುಂಡು ಅಂದು ಓಕೆ. ಇತ್ತೆ ಏತು ಫೀಟ್ ದೈರ್ ಮರ ಕಲ್ಪಾಡೊಂದಿಲ್ಲ? ಇಸೆ 6-7 ಹೊಸ ಮರ ಕಲ್ಪರೆ ಟ್ರೈ ಮಂತೊಂದಿಲ್ಲ ಕಲ್ತೆ ಅವಳ ಮಲ್ಲೊಂಡು. ಓಕೆ. ಅಪ್ಪಂಡ ಇಂದು ಮರಕಾಲು ಪಾಡ್ನ ಒಂಜಿ ಸಿಸ್ಟಮ್ ಪಂದಿಪ್ಪುಂಡು ಪಂಡ ಪಾಡುನು ಎಂಚ ಪಾಡುವೆರು ಮರಕಾಲು ಇರ್ನ ಕಾರ್ಗೆ ಎಂಚ ಕಟ್ಟುವೆರು ನಿಕುಲು ಎಂಚ ಉಂತುವರು ಮರಕಾಲುಡು? ಅವು ಫಸ್ಟ್ ಕಾರ್ ಡಿಜಿನ ಓಲಂಡ ಪುಲ್ಲಪ್ಪವೇರು ಕಟ್ಟುವೇರು ಬೊಕ್ಕ ಆಗಲ್ ಲಕ್ಕವೇರು ನಾನು ಇಂಚ ಕೈ ಪಸು ಲಕ್ಕ ಅದು ಬೊಕ್ಕ ಉಂಟುಂಡು ನಿಕಲೆ ಬ್ಯಾಲೆನ್ಸ್ ಆಪುಂಡ ಪ್ರಾಕ್ಟೀಸ್ ಉಂಡು. ಓಕೆ. ಈರೊಂಜಿ ಪಂಡರೆ ಯಾನೊಂದು ಚೂರು ಬೂರ್ದೆ ಪಂದು ಸ್ಟೇಜ್ ಒಂಜಿ ಇವೆಂಟೆಡ್ ಬೂರ್ದೆ ಪಂದು ಆ ಒಂಜಿ ಸಿಚುವೇಶನ್ ಪಂದೆ ಅವು ಏನು ಪ್ರಾಕ್ಟೀಸ್ ಫಸ್ಟ್ ಟೈಮ್ ದಕ್ಕರಿಗಿತ್ತೀನಿ ಅಲ್ಲಿ ಬರ್ಕೆಡ್ ಎಡ್ಡು ಮಾಮ ಇತ್ತೇರು 6 ಪಂಡೆರ್ ಮರಕಾರ್ ದಕ್ಕುನಗಲ್ ಬೋರ್ಡನ್ ಐ ಕ್ಯಾನ್ ಎಣ್ಣೆ ಮರಕಾರ್ ಯಾನ್ ಮುಡಿ ಪ್ರಾಕ್ಟೀಸ್ ಮನ್ಪೆ ಮರಕಾರ್ಡ್ ಐ ಕ್ಯಾನ್ ನಾವು ಪ್ರಾಕ್ಟೀಸ್ ಮನ್ಪರೆ ಶುರು ಮಂತೆ ಫಸ್ಟ್ ಅಗಲ್ 2 kg ಅಂದ್ 5 kg ದಕ್ಕೈನೆ ನಾನು ಮಣ್ಣದ ಫಸ್ಟ್ ಮಣ್ಣೆಡ್ ಪ್ರಾಕ್ಟೀಸ್ ಮಲ್ಪೈ ಬೊಕ್ಕ ಅಲ್ಲಿ ಪೋದೆ ನಾನು ಹೊರನ್ನೇ ಅಗಲ್ ಅರಿತ ಮುಡಿಯಿಂದ ದಕ್ಕೈನೆ ಅವು ಬ್ಯಾಲೆನ್ಸ್ ಆಗ್ತಾನೆ ಬೊಕ್ಕ ಯಾನಲ್ಲಿ ಬೂರಿಯ ಹೆಂಗೆ ಬೇಜಾರನ್ ಮಸ್ತ್ ಐ ಕ್ಯಾನ್ ಕೂಡ ಗಿವ್ ಅಪ್ ಮಲ್ಪರೆ ಬಲ್ಲೆ ಅಂತ ಪಂತೇರು ಹಿಂಗೆ ಐ ಕ್ಯಾನ್ ಲಕ್ಕದ್ ಕೂಡ ನಲ್ತೆ ಬೊಕ್ಕ ಆಗಲ್ ಪೂರಗಲ್ ಖುಷಿ ಇತ್ತೆ. ಇರಡ ಪಾತ್ರೆಗೆ ನನ್ನಲಾತ ವಿಷಯ ಉಂಡು ಒಂಜಿ ಕಾರ್ಯಕ್ರಮ ಎಲ್ಲೇ ವಿರಾಮದೆ ತಮಗ ನೋಡಿದ್ರಲ್ಲ ವೀಕ್ಷಕರೇ, ನಮ್ಮೂರಿನ ಜಾಣೆ ಅಂತ್ರ ಅವರ ಮರಕಾಲಿನ ಒಂದು ಅನುಭವಗಳನ್ನು ಹೇಳ್ತಾ ಇದ್ರು. ಅವರ ಜೊತೆ ಇನ್ನಷ್ಟು ಮಾತನಾಡುವ ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.
ವಿರಾಮದ ನಂತರ ಮತ್ತೊಮ್ಮೆ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಈ ದಿನ ನಮ್ಮ ಜೊತೆಗಿದ್ದಾರೆ ಮರಕಾಲಿನ ಮೂಲಕ ವಿಶೇಷವಾಗಿ ಸಾಧನೆ ಮಾಡಿದಂತಹ ಅಂತ್ರ ಅವರು ಮರಕಾಲಿನಲ್ಲಿ ಏನೆಲ್ಲ ಸಾಧನೆ ಮಾಡಿದ್ದಾರೆ ಅದರ ಅನುಭವಗಳನ್ನು ಹೇಳ್ತಾ ಇದ್ರು. ಅವರನ್ನು ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಅಂಥ್ರ ಕೋಟ್ಯನ್ ಅವರೇ, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ನೀವು ಹೇಳ್ತಾ ಇದ್ದೀರಿ ಪ್ರತಿಯೊಬ್ಬರು ಕಲಿಯುವಾಗ ಏನಾದರೂ ಒಂದು ಬೀಳ್ತೇವೆ, ಬೂರುವ ಎಂಕುಲು ಏನಾಡಲ್ಲ ಆ ಪುಂಡೆ ಆಂಡ ಈರ್ಲ ಒಂಜಿ ಕಾಂಪಿಟೇಷನ್ ಪೋಯಿನಲ್ಲಿ ಬೂರಿ ಅರ್ಪಂಡರ್ ಐತ ಬಗ್ಗೆ ಪನ್ನೆ ಅವು ಬರ್ಕೆ ಫ್ರೆಂಡ್ಸ್ ನಾನು ನವರಾತ್ರಿ ಪಿಲಿ ಪಾಡ್ತಿತ್ತೆ ಅಗಲ್ ಪಂಡಿತ್ತೇರು ಎದ್ದು ಅಣ್ಣ ಆರು ಪಂಡೇರು ಏರಣ್ಣ ಮುಡಿ ದಕ್ಕು ನಕಲ್ ಬೋಡನ್ ಐ ಕ್ಯಾಂಪಂಡೆ ಅನ್ ದಕ್ಕು ಅಂದ್ ಐಕ್ ಆರು ಬಕ್ಯಾನ್ ಪೋದಲ್ ಪ್ರಾಕ್ಟೀಸ್ ಮಂತೆ 5 kg ಫಸ್ಟ್ ದಕ್ಕರೆ ಸ್ಟಾರ್ಟ್ ಮಲ್ತೇನೆ ಬೊಕ್ಕ 2 kg ಅಂದೆ ನಾನು 5 kg ದಕ್ಕಿಯೆ ಬೊಕ್ಕ ಅವು ಮಣ್ಣದ ಮುಡಿನ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತಿ ನಾನು ಬೊಕ್ಕ ಅಲ್ಪ ಪೋದೇನು ಅರಿತ ಮುಡಿ ದಕ್ಕಿನ್ ಹೊರನ್ನೆ ಅದು ಬ್ಯಾಲೆನ್ಸ್ ಆಗ್ತದೆ ನಾನು ಬೂರಿ ಎದುರು ಅವು ಬೊಕ್ಕ ಎಂಕ ಪೂರಾಗೆಲ್ಲ ಬೇಜಾಡಿತ್ತೇರು ಬೊಕ್ಕ ಎಂಕ್ಲ ಬೇಜಾರನ್ ಐ ಕ್ಯಾನ್ ಗಿವ್ ಅಪ್ ಮಲ್ಪಂದೆ ಕುಡಲಕ್ಕದ ನಲ್ತೆ ಪೂರಾಗಲ್ ಖುಷಿ ಇಟ್ಟಿತ್ತೆ. ಓಕೆ, ಹಿಡ್ದು ಬೊಕ್ಕ ಇರ್ನ ಒಂಜಿ ಅರಿತ ಮುಡಿ ಪಂಡ ಮರಕಾಲ್ ಪಾಡೊಂದೆ ಅರಿತ ಮುಡಿ ದಕ್ಕು ನಂಚಿತ್ತು ಒಂಜಿ ವೀಡಿಯೋ ಭಾರಿ ವೈರಲ್ ಆದಿತ್ತಂಡು ಬೊಕ್ಕ ಅವೇ ಇರೆಗೆ ಒಂಚೂರು ಪುದರ್ ಕನತ್ತಂಡು. ಓಕೆ, ಐತ ಬಗ್ಗೆ ಪನ್ನೆ ಅವೇನು ಫಸ್ಟ್ ಪಾಡ್ದಿನ ಬ್ರಹ್ಮಾವರಡ್ ಅಲ್ಲಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಅಲ್ಲೇ ಒಂದು ದಕ್ಕಿನ ಮುಡಿ ಅವು ಮುಡಿ ದಕ್ಕದ ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಲ್ತೀನಿ ಈಗ ಮಸ್ತ್ ವೈರಲ್ ಆಯ್ತು ಪೂರಗಳು ಸಪೋರ್ಟ್ ಕೊರಿಯ ಐಟು ಪ್ರೈಸ್ ಮೀನಿ ಸಿಕ್ಕದ ನೀರಾಗೆ ಏನಾಡಲ್ಲ ಅವು ನಾರ್ಮಲ್ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಇತ್ತೀನಿ ಕಾಂಪಿಟೇಷನ್ ಅತ್ತು ಈರು ಮರಕಾಲ್ ಪಾಡ್ದಾಯ್ ಬೊಕ್ಕ ಒಂಜಿ ಇರೇನೆ ಎಂಚ ಗುರುತಿ ಸಾವಿರ ಜನಕ್ಕಲ್ ಮಾತ ಹೆಂಗ್ ದುಂಬೊಡೆ ಜಾಸ್ತಿ ಇಜ್ಜಿ ಇಸ ನಲ್ತದು ಆ ತಾಯಿ ಬೊಕ್ಕ ಪೂರಗಳು ಮಸ್ತ್ ಸಪೋರ್ಟ್ ಮನ್ಪೇರು ಹೆಂಗೆ ಫುಲ್ ಜನಕ್ಕಲ್ ಮತ್ತೆ ನನ್ನ ಮಸ್ತ್ ಎಡ್ಡೆ ಟ್ರೀಟ್ ಮನ್ಪೇರ ಪೂರಗಲ್ ಪನ್ನಗ ಫಸ್ಟ್ ಹೆಂಗ್ ಫ್ಯಾನ್ ಸಿಕ್ಕಿನ ಆಲ್ವಾಜಡ್ ಅಲ್ಲಿ ಪೋಯ್ ಬೊಕ್ಕ ಅಲ್ಲಿ ಕಾಲೇಜ್ದಾಗಲ್ ಇತ್ತೇರು ಅಗಲ್ ಬತ್ ಹೆಂಗ್ ಬಿಗ್ ಫ್ಯಾನ್ ಫೋಟೋಸ್ ಪೂರ ಗೆತ್ತೊಂದಿತ್ತೇರು ಹೆಂಗೆ ಮಸ್ತ್ ಸೆಲೆಬ್ರಿಟಿ ಫೀಲ್ ಆಯ್ತು ಅಲ್ಪ ಫಸ್ಟ್ ಟೈಮ್ ಹೆಂಗೆ ಅಲ್ಪ ಬೊಕ್ಕ ಇಸೊಂದು ವೀಡಿಯೋ ವೈರಲ್ ಆಯ್ ಬೊಕ್ಕ ಇಸ ಪೂರಗಲ್ ಪೋಯ್ನಲ್ಲಿ ಪನ್ಪೇರು ಇರಾರತ್ತ ಅಂತ್ರ ಮರಕರ್ ಬಣ್ಣರು ಮಸ್ತ್ ಪ್ರೌಡ್ ಫೀಲಿಂಗ್ ಬರ್ಪುಂಡು. ಓಕೆ, ಇತ್ತೆ ಪಿಲಿ ಡ್ಯಾನ್ಸ್ ಅಲ್ಲ ಮರಕಾಲ ಪನಗ ಅವ್ರು ಅಡ್ಡಿ ಡಿಫ್ರೆಂಟ್ ಫಾರ್ಮ್ ಬರ್ಪುಂಡು ಒಂಜೆ ಕಲ್ತಂಡ ಮನಸ್ಸಿತ್ತಂಡ ಏರ್ಲ ಕಲ್ಪೊಲಿ ಪನ್ಪರ ಮನಸ್ಸಿತ್ತಂಡ ಗಿವ್ ಅಪ್ ಮಂತ್ ಜಡ ಏರೆಗ್ಲ ಕಲ್ಪೊಲಿ ಅವೆ. ಓಕೆ, ಪಂಡ ಇರೆಗ ಒಂಜೆ ಪಿಲಿತ ಏಸ ಮಸ್ತ್ ಇಷ್ಟನ ಮರಕಾಲ್ ಇಷ್ಟನ ಹೆಂಗೆ ರಡ್ಲ ಮಸ್ತ್ ಅದ್ಲೆ ಇಷ್ಟ ಈರ್ ಪಂಡ ಇಂದುತ್ತೆ ಮರಕಾಲ್ ಪನ್ನಗ ಕೆಲವೆರೆ ವೇಸ ಪಾಡಂದೆ ಪಂಡ ಪಿಲಿತ ಏಸ ಪಾಡಂದೆ ಕಾಲಿ ನಾರ್ಮಲ್ ಅದು ಮರಕಾಲ್ ಪಾಡುವೇರು ಇರ ಅಂಚಲ ಮಲ್ದಾರ ಬೊಕ್ಕ ಪಿಲಿತ ಏಸ ಪಾಡ್ದು ಮರಕಾಲ್ ಮಲ್ತಾರ ನಾನು ಪಿಲಿ ವೇಷ ಪಾಡ್ಲ ನಲ್ಪೆ ಒಂದೊಂದ್ಸಲ ವಿದೌಟ್ ಪೇಂಟ್ಲ ನಲ್ಪೆ. ಓಕೆ, ಇರೆಗ ಮಸ್ತ್ ಪಂಡ ಮಸ್ತ್ ಒಂಜಿ ಜನತ ನಡುಟ್ಟು ಮರಕಾಲ್ ಪಾಡ್ನಂಚಿತ್ನ ಅವಕಾಶ ಒಲ್ಲು ಸಿಕ್ಕದು ಪರ್ಯಾಯ ಅದ ಬೊಕ್ಕ ಆಲ್ವಾಯ್ಸ್ ಫನ್ನೇ ಈರು ಸುರೂತ ಸಲಿ ಒಂಜಿ ಮರಕಾಲ್ ಪಾಡ್ದು ಪಿದೈ ಬತ್ತಾರೆ ಸುರೂತ ಸರಿ ಈರು ಒಲ್ಲು ಮರಕಾಲ್ ಪಾಡ್ದಾರೆ ಓ ಊರು ಏನ ಒಂಜಿ ಫಂಕ್ಷನ್ ಆದಿತ್ತು ಆಯ್ತ ಬಗ್ಗೆ ಪನ್ನೆ ಯಾನ್ ಫಸ್ಟ್ ಪಾಡ್ದಿನ ಫ್ರೆಂಡ್ಸ್ ಕೊರಂಕ್ರ ಪಾಡಿ ಎನ್ನ ಪಪ್ಪನೇ ಟೀಮ್ಡ್ ಅಲ್ಲಿ ಪಾಡ್ನಾಗ ಪೂರಾಗಿಲ್ ತೂದು ಮಸ್ತ್ ಖುಷಿ ಆದಿತ್ತೇರು ಖುಷಿ ಆದಿತ್ತು ಮಸ್ತ್ ಬ್ಲೆಸ್ಸಿಂಗ್ಸ್ ಕೊಡ್ದಿತ್ತೇರು ಪಂಡ ಅಷ್ಟಮಿಗೆ ಪಾಡ್ದಿನ ನವರಾತ್ರಿಗೆ ಪಾಡ್ದಾರ ಕೃಷ್ಣ ಜನ್ಮಾಷ್ಟಮಿಗೆ ಅಷ್ಟಮಿಗೆ ಪಾಡ್ದಾರೆ. ಓಕೆ, ಫಸ್ಟ್ ಪಾಡ್ದಿನೇ ಕೃಷ್ಣ ಜನ್ಮಾಷ್ಟಮಿಗೆ ಅನ್ನಾಡು ಒಟ್ಟು 22 ಸತಿ ಮರಕಾಲ್ ಪಾಡ್ದಾರ ಅನ್ನಾಡು ಏರಾಣಲ್ಲಿ ಇರೇನು ಲೆತ್ತಿನ ಉಂಡ ಇರೇನೇ ಸ್ಪೆಷಲ್ ಅದು ಬಲ್ಲೆ ಎಂಕ್ಲ ಮೂಲು ಉಂಡು ಇಂಚೆಂಚ ಉಂಡು ಬಲ್ಲೆ ಮರಕಾಲದು ಒಂಜಿ ಪಂದ್ಲೆ ಈ ದಿನ ಉಂಡ ಯಾನ್ ಬ್ರಹ್ಮಾವರಡ್ ಪಾಡ್ದಿತ್ತೆ ಅಗಲ್ ಮಸ್ತ್ ಕೇರಿಂಗ್ ಸಪೋರ್ಟ್ ಮನ್ಪೇರು ಒಕ್ಕ ಆಲ್ವಾಸ್ ಇಡ್ಲ ಪಾಡ್ದಿತ್ತೆ ಅಗಲ್ಲ ಮಸ್ತ್ ಬೇರೆ ಬೇರೆ ಕೊಡ್ಲ ನೆಕ್ಸ್ಟ್ ಪಾಡ್ನಿ ಅಲ್ಲಿ ಅಗಲೇನ ವೀಡಿಯೋಸ್ ತೂಯೇರು ಅಗಲ್ ಪಂಡೇರು ಬಲೆ ಅಂದೆ ಐ ಕ್ಯಾಂಪೋಯ ಅಲ್ಲಿ ಮಸ್ತ್ ಸಪೋರ್ಟ್ ಮಂತೇರು ಎಂಕ ಅಲ್ಲ ಎಡ್ಡನಲ್ತೆ ಬೊಕ್ಕ ನೆಕ್ಸ್ಟ್ ಮಂಜೋಲ್ ಬೈಲ್ ಅಲ್ಲಿ ಎತ್ತೇರು ಅಲ್ಪೋದು ಅಲ್ಲಿ ಪಿಲಿ ನಾಲ್ಕೆ ಹಿಂಗೆ ಚಾನ್ಸ್ ಸಿಕ್ಕಂಡು ನಲ್ಪರೆ ಆಗಲ್ಲ ಸರಿ ಅದು
ಓಕೆ ಈರು ಬಾಂಬೆ ಪೋಯರು ಗೋಲ್ಡ್ ಮೆಡಲ್ ಕಂದರ ಅವು ಎಂಕ್ ಪಂಡ ಈರು ಅಡೆ ಪೋಡ್ದು ಓವಣ್ಣಲ ಕಾಂಪಿಟೇಷನ್ಗೆ ಪೋದು ಅಡೆಗೆ ಪೋಯಿನ ಅವ್ರು ಡೈರೆಕ್ಟ್ ಅಡೆಗೆ ಸೆಲೆಕ್ಟ್ ಆಯಿ ನೀರು ಪಂಡ ಆ ಕಾಂಪಿಟೇಷನ್ಗೆ ಪಂದು ಓವಣ್ಣಲ ಬೇತೆ ಕಾಂಪಿಟೇಷನ್ ಮಲ್ತದ ಇರು ಸೆಲೆಕ್ಟ್ ಆಯಿನ ಅವ್ರು ಡೈರೆಕ್ಟ್ ಇರು ಅಲ್ಪನೆ ಕಾಂಪಿಟೇಷನ್ ಪಂದು ಇರು ಡೈರೆಕ್ಟ್ ಪೋತಿನ ಅಲ್ಲೇ ಅಲ್ತಿರ್ತೆ ಪೋಯ್ ಪಂಡ ಡೈರೆಕ್ಟ್ ಕಾಂಪಿಟೇಷನ್ ಪೋತಿನ್. ಓಕೆ ಡೈರೆಕ್ಟ್ ಕಾಂಪಿಟೇಷನ್ ಪೋಯರು ಅವು ಕೂಡ ಎಲ್ಲಂಜಿ ಇರು ಜಪಾನ್ಗೆ ನೇಪಾಲ್ಗೆ ಪೋಪಿನಾರು ಓಕೆ ಐತ ಬಗ್ಗೆ ಪಂದೆ ಒಂಚು ನೇಪಾಲ್ ಪೋಪಿನ ಎಂಕ್ ಯಾಪಲ ಒಂಜಿ ಡ್ರೀಮ್ ಇತ್ತಂಡು ಔಟ್ ಆಫ್ ಕಂಟ್ರಿ ಪೋರೆ ಐಕೆ ಎಂಕ್ ಚಾನ್ಸ್ ಇಕ್ಕೊಂದುಂಡು ಸರ್ ನೇಪಾಲ್ ಪೋದೆನ್ನ ಟ್ಯಾಲೆಂಟ್ ಪ್ರೆಸೆಂಟ್ ಮಲ್ಪರೆ ಬೊಕ್ಕ ಎಂಕ್ ಪ್ರೌಡ್ಲ ಒಂದುಂಡು ಎನ್ನ ಕರ್ನಾಟಕನೇ ಅಂತ ತೋಜ ಒಂದಿಲ್ಲ ಅಂದು ಬೇತೆ ಕಂಟ್ರಿಗ್ಲ ಇನಿತ ನಮ್ಮೂರ ಜಾಣೆ ಅಂತ್ರ ಕೋಟೆಯನ್ನ ಅರಿತ ಮುಡಿದಕ್ಕುನ ವಿಡಿಯೋನ ತಗೊಂಡ್ ಬರ್ಕ ಪಾತಿರ್ದು ಮಸ್ತ್ ಖುಷಿ ಅಂಡ್ ಕಡೆಕಾದ ಎರೆಗಾಂಡಲ್ಲಿ ಥ್ಯಾಂಕ್ಸ್ ಪಂಡ್ರೆ ಪನಲ್ಲಿ ಅಮ್ಮ ಪಪ್ಪ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಅಜ್ಜ ಅಜ್ಜಿ ಒಕೆನ ಫುಲ್ ಫ್ಯಾಮಿಲಿ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಒಕೆನ ಫ್ರೆಂಡ್ಸ್ ಸ್ಕೂಲ್ ಸಪೋರ್ಟ್ ಮಲ್ಪೇರು ಒಕ್ಕ ರಾಕೇಶ್ ಅಣ್ಣ ರಾಜೇಶ್ ತರುಣ್ ಅಣ್ಣ ಕಿಶೋರ್ ಅಣ್ಣ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಒಕ್ಕ ಹೆಂಗೆ ಕಲ್ಪ ದಿನಾರ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ರೀತೇಶ್ ಅಣ್ಣ ಬೊಕ್ಕ ಯಾನಿ ಸ ನೇಪಾಲ್ ಪೋಂದಿಲ್ಲ ಇಂಟರ್ನ್ಯಾಷನಲ್ ನಿಗಲ್ ಪೂರಗಲ್ ಹೆಂಗೆ ಸಪೋರ್ಟ್ ಮಲ್ಪೆ ಓಕೆ ಇರೇಗ ಎಂಕ್ಲ ಸಪೋರ್ಟ್ ಯಾಪಲ ಇಪ್ಪುಂಡು ಇರ್ನ ಆಸೆ ಏನ ಮಾತೊಂಡು ಅವು ಪೂರ ಈಡೇರಡು ಬಂದು ವೀಕ್ಷಕರ ಬಗ್ಗೆ ಸ್ಪಂದನ ವಾಹಿನಿ ಕಡೆದು ಯಾನ್ ಆಶಿಸಾವೆ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ ಯು ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಅವರಲ್ಲಿ ಮರಕಾಲಿನಲ್ಲಿ ಹಾಕಿದಂಥ ಎಲ್ಲ ಅನುಭವಗಳನ್ನು ನಮ್ಮ ಜೊತೆ ಹಂಚಿಕೊಂಡ್ರು. ಹೀಗೆ ಮತ್ತೊಂದು ಜಾಣೆ ಜೊತೆ ನಿಮ್ಮ ಮುಂದೆ ನಾನು ಬರ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.